ಹಲೋ ನಮಸ್ತೆ, ವೆಲ್ಕಮ್ ಟು ಒನ್ ಆಫ್ ದಿ ಪ್ರೊಫೆಷನಲ್ ತುಳು ಯೂಟ್ಯೂಬ್ ಚಾನೆಲ್ ನಮ್ಮ ಕೊಡ್ಲ ತುಳು ಕಾಸ್ಟಲ್ ನಮ್ಮ ಶ್ರೀ ಬ್ರಹ್ಮ ಬೈದರ್ ಕಳ ಗರಡಿ ಕ್ಷೇತ್ರ ಮುಲ್ಪ ಬೈದ ವಿಡಿಯೋಸ್ ಪಾಡ್ವೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪಿರೋದು ಮೇರ್ ಮತ್ತು ನಮ್ಮ ವಿಡಿಯೋ ಲೈಕ್ ಮಲ್ಜರ್ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತು ಸುರು ತೂನಲ್ಲಿ ರೇರ್ ನನ್ನ ಸಬ್ಸ್ಕ್ರೈಬ್ ಮಲ್ಜರ್ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ನಂಜು ಬೆಲ್ ಬಟನ್ ಉಂಟು ಅವನ ಮರೆ ಪಂದು ಪ್ರೆಸ್ ಮಲ್ಪಲೆ ದಯಪನ ನೆಕ್ಸ್ಟ್ ಲಾಕ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಕೊಂಡು ತಿಳಗ ಸ್ಟಾರ್ಟ್ ಮಲ್ಪಕ ಬೆಲ್.
ನಮ್ಮೈತೆ ಗರೇಡ್ ಟೆಂಪಲ್ ಉಲ್ಲೇಪೋದು ದೇವರೇ ಕೈ ಮುಗಿದು ಪರಕ್ಕೆ ಪಾರ್ದು ಬತ್ತ ಅಂಚನೆ ಮನಸ್ಸಲ್ಲಿ ಮಲ್ತು ಬತ್ತ ಈ ಲಾಗ್ ನಾನು ಇಡೀಗೆ ಏನು ಮಲ್ತೊಂದಿಲ್ಲ ನೆಕ್ಸ್ಟ್ ಲಾಗ್ ತಿಕ್ವೆ ಏರ್ ಮತ್ತೆ ನಮ್ಮ ವಿಡಿಯೋಗೆ ಲೈಕ್ ಮಲ್ಜಿರಿ ಫಸ್ಟ್ ಲೈಕ್ ಮಲ್ಪಲೆ ಅಂಚೆ ನಮ್ಮ ಚಾನೆಲ್ ಏರ್ ಮತ್ತೆ ಸುರು ತೊಂದಲ್ಲಿ ಏರ್ ನಾನು ಸಬ್ಸ್ಕ್ರೈಬ್ ಮಲ್ಜಿರಿ ಫಸ್ಟ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆ ಸೈಡ್ ಬಂದು ಬೆಲ್ ಬಟನ್ ಉಂಟು ಅವನ ಮರೆ ಬಂದು ಪ್ರೆಸ್ ಮಲ್ಪಲೆ ತಪ್ಪನ ನೆಕ್ಸ್ಟ್ ಲಾಗ್ ನನಗೆ ಫಸ್ಟ್ ನೋಟಿಫಿಕೇಶನ್ ತಿಕ್ಕೊಂಡು ಅಪ್ಗಂತ ಲಾಗ್ ಇಡೀಗೆ ಏನು ಮಲ್ತೊಂದಿಲ್ಲ ಓಕೆ ಬಾಯ್.